ಪಾತ್ರೆಗಳ ನಮಸ್ಕಾರ. ಯಾನ ಅಶ್ವಿತಾ ಶೆಟ್ಟಿ. चिराक्षा शनिवार रजे बोलत रजे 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 चिराक्षा ಪಾತ್ರೆಗಳ ನಮಸ್ಕಾರ. ಯಾನ ಅಶ್ವಿತಾ ಶೆಟ್ಟಿ. ಎಂಕುಲು ಇತ್ತಿನ ದೂರ ಬೈದ ಪಂಡ ಅಂಕುಲು ಇತ್ತಿನ ಇಲ್ಲ ದುಂಬುದ ಇಲ್ಲ ಅಜ್ಜರ್ನ ಇಲ್ಲ ಕಡೆ ಬೈದ ದೆತ್ತೇನು వచ్చిన ಪಾತ್ರೆలు ಇಂಚಿನ ಫುಲ್ ಇಲ್ಲ ಬೂದುಂಡು ನಿಂಗೆ ಕ್ಲೀನ್ ಮನ್ಪರ ಬೈದ ಅಬ್ಬಾ ಅಲ್ಲೊಂದು ಚಪ್ಪಲಿ ಅಯ್ಯೋ ಮತ್ತೆ ಅಲ್ಪ ಅಲ್ಪ ಏನುಂಡು ಫುಲ್ ಪೋತಿನ ಕ್ಲೀನಿಂಗ್ ಕ್ಲೀನಿಂಗ್ ಮೆಲ್ಲ ಕ್ಲೀನಿಂಗ್ ಮಂತಂತ ಕ್ಲೀನಿಂಗ್ అవుతుండు ಟೆನ್ಷನ್ ಇದು ಗೂವೆಲು ಇಂಕಲು ಮನೆ ಇರ್ತೆ ನೀರು ಹೊರ್ತೊಂದು ಪ್ರಕಾರ ఉంటుంది बड़ा ढेरा कचाऊ बॉटल पूरा भरते ओ हाय ఇప్పుడు ನಮಗೆ ಉಪಕಾರ आपणाक ನಿರ್ಜಾಸ್ತಿ ಉಪಕಾರ ಮಾಡ್ನಾಕ ನಮ್ಮ ಮೂಲೆ ಗುಬ್ಬೊಂದಿತ್ತ ಓ ಚಿರಾಕ್ಷಾ बोलो कुक्कार पक्का इवन्नी कुक्कू तिनको ना कुक्कू enca cokana
ఇంకలో బల్పు బుక్కు దొమ్మెప్పుడు ఉందో భయా క్లీన్ ಮಾಡ್ತಾರೆ ಬರ್ಕೊಂಡು ಸಿಕ್ಕಿಪುನೆ ಟಾಕುಚ್ One, two, three. ఏతుండు కుక్కు ఏతు సుమారుండా ఎంచే కొయ్పును కుక్కును కొయ్కనా ఇంట్లే Sada, tunay na andun ita. Sada अंदर. ಇದು ಶನಿವಾರ ನಿಕ್ಕೆ ರಜೆ ಬಂತ रचे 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 पुल इतने दाखला प्रवास दादा पलड़ी चिराक्षा ओई पड़ा दादा बच्ची हाँ वो बच्ची एंकुला नमस्ते पिदाड़ पूरा क्लीन आत जी ना लाउन डाल ला मम्मी लपेट डाल ಎನ್ನ ಫೋಟೋ ನಿನ್ನ ಅತ್ಯ ನಿನ್ನ ಬಂದು ಎನ್ನ ವೈದದ एंकुला नमस्ते पिदाड़ नो लूटी बाल डाइज इंदा ನಮ್ಮ एंकुला नेक्स्ट वीडियो ತಿಸ್ಕುವಾ बाय ಬಾಯ್ टाटा ಟಾಟಾ ಜಾಗೃತೆ ಜಾಗರೆ